ನಮಸ್ಕಾರ ಮಾತೆರೆಗ್ಲ. ಇನಿತ ಎಪಿಸೋಡ್ ನಮ್ಮ ಸತ್ಯಪದಿನಾಜಿ ಸಾರಮುಪ್ಪನ್ನೇರು ಕಾನದ ಕಟದೆರ್ನ ಕತೆನ್ ನಿಕಲ್ನ ಎದುರು ಪಂಡ್ರೆ ಉಲ್ಲ. ಬೆದ್ರದ ಕೈತಲು ಇರ್ತ ಮಂಜ ಪೆರಿಯಕುಪ್ಪ ಜೋಗ್ಯರ ಕುಪ್ಪ ಪನ್ಪಿನ ಒಂಜಿ ಜಾಗ. ಆ ಜಾಗೋಡಿತ್ತುಂಡು ಅಚ್ಪ ಒಕ್ಕೆಲು ಮಾನ್ಯರು. ಏರುಬುಡಿ ಭೂತನ ಏರು ಮಲ್ತಿನ ಮಾಟನ ಧಾನ್ಯ ಒಂಜೊಂಜೆ ಆದ್ ಕೊಪ್ಪೊಡಿತ್ತಿನ ಕುಲು ಸೈತು ಮುತ್ತು ಪೋವೊಂದುಲ್ಲೆರ್ಗೆ. ಅಲ್ಪ ಆ ಕೊಪ್ಪಡು ಒಂಜಿ ಕೊಪ್ಪ ಒಂಜಿ ಇಲ್ಲಡಿ ಇತ್ತಿರು ಪಾಂಬಲ ಜಿಗ ಬೊಕ್ಕ ಪೂಂಬಲ ಕರಿಯದೆ ಪನ್ಪಿನ ಮೆಗ್ಗೆ ಪಲಯನ ಕುಲು. ಈ ಮೆಗ್ಗೆ ಪಲಯನ ಕಲೆಗ್ ಒರ್ತಿ ತಂಗಡಿ, ಆ ತಂಗಡಿನ ಪುದರು ಬೊಲ್ಲೆ ಪಂದು. ಬೊಲ್ಲೆ ಎಲ್ಯಪುರು ಬಾಲೆ. ಅಂಚ ಕೊಪ್ಪ ನಿಲ್ಕೆ ತೂನಗ ಒರಿ ಒರಿ ಆದ್ ಭೂಮಿಗೆ ಪಸೆ ಆವೊಂದುಲ್ಲೆರ್, ಆಕಾಶಗ್ ಪುಗೆ ಆವೊಂದುಲ್ಲೆರ್. ಉಡಲ್ದುಲೈ ತೋಜುಂಡು ಬಾಪು ಬಲಂಗೋಲ, ಮೂಡಾಯಿಡು ತೋಜುಂಡು ಕೋರ ಕೊಡ್ತಾಲೆ, ಪಡ್ಡಾಯಿಡು ತೋಜುಂಡು ಬಗಲು ಸನಿ. ಇಂಚ ಒಂಜೊಂಜೆ ಜನ ಸೈಪಿನ ತೂನಗ ಪಾಂಬಲ ಜಿಗ ಪೂಂಬಲ ಕರಿಯದೆ ಪನ್ಪೆರು. ತೆಟ್ಟಿನ ಕಲೆಗ್ ತೆನ್ಕಾಯಿ ರಾಜ್ಯ, ಬಾರಿನ ಕಲೆಗ್ ಬಡಕಾಯಿ ರಾಜ್ಯ. ಅಂಚಾದ್ ನಮ ಈ ಕೊಪ್ಪನು ಬುಡೋಡು, ನಮ್ಮ ದೇಶ ಬುಡ್ದು ದೇಶಾಂತರ ಪೋಡು ಪಂದು ಕಡೆ ಕನ್ನಡ ಕೊಡಿದುಕ್ಕದೆತ್ತೊಂದು ಅಕುಲು ಅಕಲ್ನ ಕೊಪ್ಪೊಗು ಗೆಲ್ಲು ಮುಲ್ಲ ಕಟ್ಟ ದೀದು ಆ ಜಾಗನು ಆ ಬಾಲೆನ್ ಬೊಲ್ಲೆನು ಪತ್ತೊಂದು ಆ ಜಾಗ ಬುಡ್ದು ಪಿದಡುವೆರು. ಪಾಂಬಲಜ್ಜಿಗೆ ಪೂಂಬಲ ಕರಿಯದೆ ಕೊಪ್ಪ ಬುಡ್ದು ಪಿದಡಿನ ಕುಲು ಬೆದ್ರದ ಗಡಿಕ್ ಬರ್ಪೇರು. ಬೆದ್ರದ ಗಡಿಟ ಕಲೆಗ್ ತೋಜುಂಡು ಮಾರಿ ಮಮ್ಮಾಯಿನ ದೇವಸ್ಥಾನ. ಆ ದೇವಸ್ಥಾನಡು ಮಾರಿಗ್ ಪಾದಕಾಣಿಕೆನ ಸಂದೈತ ಮಲ್ಪುವೆರು. ಅಲ್ತಿರ್ದು ತೋಡಾರ ಸಂಕೋಗು ಕಡಪುವೆರು. ತೋಡಾರ ಸಂಕ ಕಡತದು ಮಿಜಾರ್ದ ಅನಿಲೆಗ್ ಬರ್ಪೇರು. ಮಿಜಾರ್ದ ಅನಿಲೆಗ್ ಅಕುಲ್ ಬತ್ತಿ ಎತ್ತನಗ ಭಾರೀ ಕತ್ತಲೆ. ಆ ಕಾರಿ ಕತ್ತಲೆಡು ಅಕಲೆಗ್ ದಾದ ಮಲ್ಪೊಡು ಒಲ್ಪ ಪೋಡು ಉಂದು ತೆರಿಯೊಜಿ. ಒಂಜಿ ಕಡೆಟ್ ಈ ಪೊಣ್ಣು ಬಾಲೆ ಎಲ್ಯ ಬಾಲೆ ಬೊಲ್ಲೆ ಭಾರಿ ಜೋರು ಬುಲ್ತೊಂದುಲ ಉಲ್ಲೊರು. ಅಂಚ ಆ ಕತ್ತಲೆಡು ಅಕುಲು ಪಜ್ಜೆ ಪಾಡೊಂದು ಪೋನಗ ಅಕಲೆಗ್ ತೋಜುಂಡು ಒಂಜಿ ಕಂಬುಲದ ಕಟ್ಟಪುನಿ. ಕಂಬುಲದ ಕಟ್ಟಪುನಿಡ್ದು ದೂರೋಡು ತೋಜುಂಡು ಒಂಜಿ ಬೊಳ್ಳಿದ ಲೆಕ್ಕ ಬೊಲ್ಪು. ಆ ಬೊಲ್ಪು ತೂನಗ ಮೊಕುಲು ಎನ್ನುವೆರು, ಆ ದೂರೋಡು ಒಂಜಿ ಎರ್ನನ ಒಂಜಿ ಇಲ್ಲು ಬೂಡು ಇತ್ತಿ ಲೆಕ್ಕ ಉಂಡು, ನಮ್ಮ ಅಡೆಗ್ ಪೋಯಿ ನಮ್ಮ ನಮ್ಮ ತಂಗಡಿಗೆ ಒಂಜಿ ನುಪ್ಪ ತೆಲಿಯ ನಮ್ಮ ಕೇನುಗ ಪಂಡಿ ಎನ್ನೊಂದು ಮೊಕುಲು ಆ ಕಟ್ಟಪುನಿಟೇ ನಡ್ತೊಂದು ಬರ್ಪೇರು. ನಡ್ತೊಂದು ಬತ್ತದು ನನ ದಾನಿ ಆ ಬೊಲ್ಪು ತೋಜುನ ಇಲ್ಲದ ಜಾಲಗ್ ಕಾರ್ದೀಪೇಂದ ಅನಗ ಆ ಇಲ್ಲದ ಬೊಲ್ಪೇ ತೆಗೆದು ಪೋಪುಂಡು. ಮೊಕಲಿಗೆ ವರಾನಿ ಬೇಜಾರಾಪುಂಡು, ಅಯ್ಯೋ ಇಡೆಮ್ಟ ಬತ್ತನೆ ಆ ಇಲ್ಲದ ಬೊಲ್ಪು ತೆಗೆದು ಪೋಂಡತ್ತ ಪಂಡು ಮಲ್ಲೆಜ್ಜಿ ನಮ್ಮ ಜಾಲಡು ಉಂತುದು ವರ ಲೆಪ್ಪುಗ ಪಂಡು ಆ ಜಾಲಡು ಉಂತುದು ಉಳ್ಳಾಯ ಉಳ್ಳಾಯ ಪಂಡು ಅಕುಲು ವರ ಲೆಪ್ಪುವೆರು. ಜೋಕುಲು ಜಾಲ್ಡು ಉಂತುದು ಲೆತ್ತಿನೇನು ಅಪಗಾತೆ ಆ ಕಿಜನಟ್ಟು ಬರ್ಕೇಡು ದೇಯಿ ಬೈದೆತ್ತಿ ಏಲು ಉಪ್ಪರಿಗೆದ ಮಿತ್ತು ಜೆಪ್ಪರೆ ಪೋಯಿನಾರು. ಅಯ್ಯೋ ಒಂದು ಏರು ಲೆತ್ತಿನಿ ಈ ಪೊರ್ತುಡು ಪಂಡಿ ದಿಡ್ಕ ಲಕ್ಕುವೇರು. ದಿಡ್ಕ ಲಕ್ಕನಗ ಅರೆಗ್ ಜೋಕುಲ್ನ ಸೊರಕೇನ್ ಲೆಕ್ಕ ಹಾಕೊಂಡು ಐಕ್ ಆರು ಆ ಉಪ್ಪರಿಗೆರ್ದು ತಿರ್ತು ಜತ್ತು ಬರ್ಪೇರು. ಮೊಗಂಟೆ ದಡೆ ಬರ್ಪೇರು. ಮೊಗಂಟೆದ ಬಾಕಿಲ್ಗೆತ್ತು ತೂನಗ ಒಂಜ್ ರಡ್ಡ್ ಆಣ್ ಜೋಕುಲು ಒಂಜಿ ಎಲ್ಯ ಪೊಣ್ಣು ಬಾಲೆನ್ ಪತ್ತೊಂದು ಉಂತೊಂದೇರು. ದೇಯಿ ಬೈದೆತ್ತಿ ಕೇನ್ವೆರು, ಏರಪ್ಪ ಜೋಕುಲೆ ನಿಕುಲು ಒಲ್ತು ಬತ್ತರು, ಒಡೆಗ್ ಪೋವೊಂದುಲ್ಲರು, ಈ ರಾತ್ರೆ ದಾಯಿಗುಂತುದರು, ಬಲೆ ನಿಕುಲು ಉಲಾಯ್ ಬಲೆ ಪಂದು ದೇಯಿ ಬೈದೆತ್ತಿ ಪನ್ಪೇರು. ಅದಗ ಪೂಂಬಲಜ್ಜಿಗೆ ಪಾಂಬಲ ಕರಿಯದೆ ಪನ್ಪೇರು, ಅಯ್ಯೋ ಉಲ್ಲಾಲ್ತಿ ಈರು ಆರುಮೇರು ಪಂದೆ ಎಂಕಲೇನು ಪನೊಚ್ಚಿ, ಎಂಕುಲು ಮಾನ್ಯರ್ನ ಜೋಕುಲು ಅಂಚಾಂಡ. ದೇಯಿ ಬೈದೆತ್ತಿ ಪನ್ಪೇರು, ನಿಕುಲು ಮಾನ್ಯರ್ನ ಜೋಕುಲ ಅಂಡ ಏರು ಜೋಕುಲೆ, ನಿಕಲಿಗೆ ಊರು ಇಚ್ಚ, ನಿಕಲಿಗೆ ಉಳ್ಳಾಯೇ ಇಚ್ಚೇನ, ನಿಕಲ್ನ ಕುಟುಂಬ ಸಂತಾನ ಇಚ್ಚ ಪಂದು ಕೇನುವೆರು. ಅದಗ ಪಾಂಬಲಜ್ಜಿಗೆ ಪನ್ಪೇರು, ಎಂಕಲಿಗೆ ಊರುಂಡು, ಬೆದ್ರದಲ್ಪ ಇಡ್ತಮಂಜ ಪೆರಿಯ ಕೊಪ್ಪ ಎಂಕಲ್ನ ಊರು, ಆಂಡ ಕೊಪ್ಪ ಪೂರ ಮುತ್ತು ಪೋಂಡು, ಎಂಕಲ್ನ ಕುಟುಂಬ ಅಪ್ಪೆ ಅಮ್ಮೆ ಪೂರ ತೀರ್ದು ಪೋಯೆರು, ಎಂಕಲಿಗೆ ಏರ್ಲ ಇಜ್ಜಿ, ಅಂಚ ಎಂಕುಲು ದೇಶ ಬುಡ್ದು ದೇಶಾಂತರ ಬತ್ತೀನಿ ಪಂದು ಅಕಲ್ನ ದೈನ್ಯದ ಕತೆನು ಆ ಪಾಂಬಲಜ್ಜಿಗೆ ಪನ್ಪೆ ದೇಯಿ ಬೈದೆತ್ತಿಗೆ. ದೇಯಿ ಬೈದೆತ್ತಿಗೆ ಒಂದು ಕತೆ ಕೇಂದು ಕಡೆ ಕನ್ನಡ ಕೊಡಿ ದುಃಖ ಬರ್ಪುಂಡು. ಅಯ್ಯೋ ಜೋಕುಲೆ ನಿಕುಲು ಏತುಪುರ ಬಂಗವೆತ್ತು ಬತ್ತಿನ ಕುಲು ನನ್ನ ಒಡೆ ಒಡೆ ಊರು ಬುಡ್ದು ಪೋಪಿನ ಅಗತ್ಯ ಇಜ್ಜಿ, ನಿಕುಲು ಎಂಕಲ್ನ ಬರ್ಕೆಡೆ ಎಂಕಲ್ನ ಮೂಲದಕುಲಾದ್ ಉಪ್ಪುವರ ಅಂದ್ ಕೇನುವೆರ್. ಐಕ್ ಮೊಕುಲು ಒಪ್ಪಿವೆರ್, ಎಂಕುಲು ಉಪ್ಪುವ ಅಂದ್ ಪನ್ಪೆರ್. ದೇಯಿ ಬೈದೆತಿ ಪನ್ಪೆರ್, ಮೂಲದಕುಲಾದ್ ಉಪ್ಪೊಡುಂದಾಂಡ ಎಂಕುಲು ನಿಕಲೆನ್ ಮೂಲದಕುಲುಂದು ಬಾಮಿತುಂಡ ಯಾವುಜಿ, ಅವು ಅತ್ತಂದೆ ನಿಕುಲು ಎಂಕಲೆನ್ ಉಲ್ಲಾಯ ಪಂದ್ ಲೆತ್ತುಂದ ಯಾವುಜಿ, ಐಕ್ ಐತನೇ ಆಯಿನಂಚಿನ ಒಂಜಿ ಕಟ್ಟು ಕ್ರಮ ಉಂಡು, ಅವೆನ್ ಮಲ್ಪೊಡು ನಮ ಪಂದ್ ಪನ್ಪೆರ್. ಸಾಯನ ಬೈದ್ಯೆರ್ ಪನ್ಪೆರ್, ತೂಲೆ ಜೋಕುಲೆ ನಿಕುಲು ಇತ್ತೆನೇ ಪೋದು ಆ ಕೆದು ಒಂಜಿ ಉಂಡು, ಮೂಲು ಬೆರ್ಮೆರಿತ್ತಿನ ಜಾಗ, ಅಲೆರ ಪಂಜುರ್ಲಿ ಇತ್ತಿನ ಕಿಜನೊಟ್ಟು ಬರ್ಕೆ, ನಿಕುಲು ಆ ಕೆದುಟು ಪೋದು ಮೀದು ಬರೊಡು. ಮೀದು ಬತ್ತಿನೆ ಸಾಯಿನ ಬೈದ್ಯೆರ್ ದಾದ ಮಲ್ಪುವೆರ್, ಅಕಲ್ನ ಕಲೆಂಬಿದ ಬಾಕಿಲಿಗೆ ಎಪ್ಪುವೆರ್, ಅರುವೆಡ್ ದೀಪ ತುಡರ್ ಪೊತ್ತಾವೆರ್, ದೈವೊಲೆಗ್ ತುಡರ್ ಪೊತ್ತಾವೆರ್. ಸಾಯನ ಬೈದ್ಯೆತಿಲ ದೇಯಿ ಬೈದ್ಯ ದೇಯಿ ಸಾಯನ ಬೈದ್ಯೆರ್ಲ ದೇಯಿ ಬೈದ್ಯೆತಿಲ ಸಿರಿಗಂಡೆದ ನೀರು ಬತ್ತುವೆರ್. ತಡ್ಯದ ಮುಟ್ಟುಡು ಈ ಪಾಂಬಲಜ್ಜಿಗೆ ಪೂಂಬಲ ಕರಿಯದನ ಉಂತರ ಪನ್ಪೆರ್. ಅಕಲೆಗ್ ಸಿರಿಗಿಂಡೆದ ನೀರು ಮೈತುದು ಅಕಲೆನ್ ಮೂಲೊಗುಗೆ ತೊಂಬೆರ್. ಮೂಲೊಗುಗೆ ತೊಂದು ದೇಯಿ ಬೈದೆತಿ ಪನ್ಪೆರ್, ನಿಕುಲು ಅವಲು ಮೂಲು ಪೋಪಿನ ಅಗತ್ಯ ಇಜ್ಜಿ, ನಿಕಲೆಗ್ ಬೋಡಾಪಿಲೆಕ ಎಂಕಲ್ನ ಒಂಜಿ ಕಂಡದ ಕೊಡಿಟುಪ್ಪುನಂಚಿನ ಕೊಲೆಂಜಿ ದಾರದ ಕಂಡೊನ್ ನಿಕಲೆಗ್ ಬುಡ್ದು ಕೊರ್ಪೆಯಾನು, ನಿಕಲೆಗ್ ಇಲ್ಲು ಕೊಪ್ಪ ಕಟ್ಟಾದು ಕೊರ್ಪೆ, ನಿಕುಲು ಅವು ಒಂದು ಬೇಲೆ ಮಲ್ಪುನ ಬೊಡ್ಚಿ, ನಮಡ ನಾಲ್ ಗಿಡ್ದೇರ್ಲು ಉಲ್ಲ, ಆ ಗಿಡ್ದೇರ್ಲೆಗ್ ಬೋಡಾಪಿನಂಚ ನಿಕುಲು ಐಕ್ ಪಜೀರ ಐಜಿಂದ ಐತ ಕಿದೆಕ್ ಬೋಡಾಪಿನ ತಪ್ಪುಲೇನ ಕನೊಂದು ಗೆತ್ತೊಂದು ಉಪ್ಪುಲೆ, ನಿಕಲ್ನ ತಂಗಡಿ ಬೊಲ್ಲೆನ ಬಗ್ಗೆ ನಿಕುಲು ಒವ್ವೇ ರೀತಿದ ಮಂಡೆ ವೆಚ್ಚ ಮಲ್ಪುನ ಬೊಡ್ಚಿ, ಆ ಬಾಲೆನಿ ಯಾನ್ ಎನ್ನ ಬಾಲೆದ ಲೆಕ್ಕ ತಾಂಕುವೆ ಪಂದ್ ಆ ಬಾಲೆಗ್ ಪೇರುನುಪ್ಪುನು ದೇಯಿ ಬೈದೆತಿ ಕೊರ್ಪೆರ್. ಅಂಚೆನೆ ಪಾಂಬಲಜಿಗ ಪೂಂಬಲ ಕರಿಯದಗ್ ಪಡ್ಡಾಯಿ ಪಡಪೆರಿಡ್ ಬಂಗಬಾರೆದ ಇರೆ ಪಾಡ್ದು ಅಕಲೆಗ್ ಬಲಸುದು ಅಕಲೆನ್ ಮೂಲೊಗು ಗೆತೊನ್ವೆರ್. ಇಂಚ ಪಾಂಬಲಜ್ಜಿಗೆ ಪೂಂಬಲ ಕರಿಯದೆ ನಮ್ಮ ಕಿಜನೊಟ್ಟು ಬರ್ಕೆಡ್ ದೇಯಿ ಬೈದೆತಿನಲ ಸಾಯನ ಬೈದ್ಯರ್ನೆಲ್ಲ ಒಕ್ಕೆಲ್ಡ್ ಉಪ್ಪುವೆರ್. ಅಲ್ಪನೆ ಅಕುಲು ಮೂಲದಕುಲಾದ್ ಅಲ್ತ ಬೇಲೆಲೆನ್ ಪೂರ ಮಲ್ತೊಂದುಪ್ಪುವೆರ್. ಒಂಜಿ ಕಡೆಟ್ ಬಾಲೆ ಬೊಲ್ಲೆ ದಿನೋರ್ದು ದಿನ ವರ್ಷೋರ್ದು ವರ್ಷ ಬಾರಿ ಬಲಿರೊಂದು ಬರ್ಪೊಲು. ಆನಗು ತುಂಡ ಆನಗು ಮಚ್ಚಾರಾವು, ಪೊಣ್ಣು ತುಂಡ ಪೊಣ್ಣಗು ಮಚ್ಚಾರಾವು, ಅಂಚಿನ ಒಂಜಿ ಪೊರ್ಲುದ ಪೊನ್ನಾದ್ ಬುಲೆವೊಲು. ಇಂಚ ಬುಲೆದು ಅಲ್ಲಿ ಒಂಜಿ 7-8 ವರ್ಷ ಆನಗ ಈ ಬಾಲೆ ಬೊಲ್ಲೆ ದೇಯಿ ಬೈದೆತಿಡ ಪನ್ಪೊಲು, ಅಪ್ ಉಲ್ಲಾಲ್ದಿ ಎಂಕ್ ಈ ಅಲೆರ್ ಲಚ್ಚಿಲುಗು ಪೋದು ಯಾನ ಪಜಿರ್ ಕನ್ಪೆ ಅಂದ್ ಪನ್ಪೊಲು. ಅದ ದೇಯಿ ಬೈದೆತಿ ಅಲೆಗ್ ನೆರ್ಪೇರ್, ಈ ಈ ಈತಿ ಎಲ್ಯ ಪೊಣ್ಣು ಮಗಲು ಈ ಅಡೆ ಇಡೆ ಪೋಪಿನ್ ಬೊಡ್ಚಿ, ಈ ಅಡೆ ಇಡೆ ಪೋದು ಪಜಿರ್ ಕನ್ಪಿನ್ ಬೊಡ್ಚಿ, ಮೂಲೆ ಕುಲ್ಲು ಮೂಲು ಬರ್ಪಿನ ಈ ಕಕ್ಕೆ ಕೋರಿಲೆನ ದೇರೊಂದುಪ್ಪು ಯಾವು ಈ ಅಂಚಿಂಚಿ ಪೋಪಿನ ಬೊಡ್ಚಿ ಇಂದ್ ಪನ್ಪೇರ್. ಆಂಡಲ ಈ ಬಾಲೆ ಬೊಲ್ಲೆ ದೇಯಿ ಬೈದೆತಿನ ಕಣ್ಣು ತಪ್ಪಾದ್ ಪರ್ಕತ್ತಿ ಪತ್ತೊಂದು ಬಲ್ಲು ಪತ್ತೊಂದು ಅಲೆರ್ಲ ಚಿರುಗು ಪಜಿರ್ ಕೊಯ್ಯರೆ ಪೋಪೊಲು. ಅಲೆರಲ ಚಿಲುಗು ಪೋಯಿನಂಚಿನ ಬಾಲೆ ಬೊಲ್ಲೆ ಕಟ್ಟ ಕಟ್ಟ ಪಜಿರನ್ನು ಕಡ್ಪುವೋಲು, ಬಲ್ಲಿಡು ಆ ಪಜಿರನ್ನು ಕಟ್ಟುವೋಲು. ಕಟ್ಟದು ನನ್ನ ದಾನಿ ಆಲ ಪಜಿರು ಪತ್ತೊಂದು ಕಿಜನೊಟ್ಟು ಬರ್ಕೆಗ್ ಬರೋಡು, ತನ್ನ ತಾಂಕನದ ಉಲ್ಲಾಲ್ದಿಡ ಪನೋಡು, ಯಾನ್ ಬೇಲೆ ಮಲ್ತೆ ಈರ್ ಯಾನನ್ ಎಲ್ಯ ಮಗಲಂದು ಪನ್ಪರು, ಯಾನ್ ಈತ್ ಪೂರ ಬೇಲೆ ಮಲ್ತೆ ಪಂದು ತೂಪಾದು ಅರಿಡ ಬಿರ್ಸೇದಿ ಪಂದು ಪನ್ಪಾವೋಡು ಪಂದು ಖುಷಿಟು ಉಪ್ಪುನಗ ದೂರೋಡು ಉರಿ ಎರು ಕನ್ನಡೆ ಪನ್ಪಿನಾಯೆ ಉಂಡೆಕೇನೊಂದು ಹಳ್ಳಿ ಹಳ್ಳಿಗೆ ಪೋಂದಿತ್ತಿನಾಯೆ ಮೊಲೆನ್ ತೂಪೆ. ಮೊಲೆನ್ ತೂನಗ ಆಯೆ ಮರ್ಲಾದ್ ಪೋಪೆ. ಈತು ಪೊರ್ಲುದ ಪೊಣ್ಣು ಇಂಚಿನ ಪೊಣ್ಣನ್ನು ಬುಡ್ರೆ ಬಲ್ಲಿ ಪಂದು ಈ ಎರು ಕನ್ನಡಗ್ ಮಾಟ ಮಂತ್ರ ಪೂರ ತೆರಿದುಂಡು. ಆಯೆ ಬರ್ಪೆ ಅಲ್ಪ ಬತ್ತದು ಅಲೆಗ್ ಭಸ್ಮ ಪಾಡ್ದು ಅಲೆನ ಮಂಕು ಮಲ್ಪಾವೆ. ಮಂಕು ಮಲ್ಪಾದು ಅಲೆನ ಅಲ್ತಿರ್ದು ಲೆತ್ತೊಂದು ಪೋಪೆ. ಲೆತ್ತೊಂದು ಪೋದು ಆಲು ಫುಲ್ ಮೌನ ಆದ್ ಪೋಪೊಲು. ಲೆತ್ತೊಂದು ಪೋದು ಲೆತ್ತೊಂದು ಪೋದು ಲೆತ್ತೊಂದು ಪೋದು ದೂರ ಗುರುವಾಯನ ಕೆರೆ ದಾಂಟುವೆ. ಗುರುವಾಯನ ಕೆರೆ ದಾಂಟದು ಕಿಲ್ಲೂರ ಪೇಂಟೆ ದಾಂಟುವೆ. ಕಿಲ್ಲೂರ ಪೇಂಟೆ ದಾಟದು ಅಲ್ತಿರ್ದು ಅಲ್ಪ ಉಂತುನಾಗ ಅಕಲೆಗ್ ನಾಲು ಮಾರ್ಗ ತೋಚುಂಡು. ಅಯ್ಯಯ್ಯೋ ನನ್ನ ವಾ ಮಾರ್ಗ ಪೋಪಿನಿ ಪಂದು ಆಯೆ ಎನ್ನೊಂದುಪ್ಪುವೆ. ಇಂಚಿಡು ಬಾಲೆ ಬೊಲ್ಲೆ ಉಪ್ಪಂದಿನ ತೂದು ದೇಯಿ ಬೈದೆತಿಗ್ ಬಾರಿ ಕಂಗಾಲಾಪುಂಡು. ಪಾಂಬಲಜ್ಜಿಗೆ ಪೂಂಬಲ ಕರಿಯದನ್ ಲೆಪ್ಪುವೆರು. ಮೋಲು ಪೋತೋಲು ಮೋಲು ಇಜ್ಜೋಲು, ಮೊಲೆನ್ ಯಾನ್ ಪೋಡ್ಚೀಂದ್ ಪಂಡೆ ಆಂಡಲ ಪಜಿರ್ ಕೆತ್ತರೆಂದ್ ಪೋತೋಲುಂದು ಆಪುಂಡು ಎಂಕ್. ಪೂರ ತನ್ನ ಒಕ್ಕೆಲ್ ಸಕ್ಕೆಲ್ ದಕಲೆನ್ ಬುಡ್ದು ಮೇರ್ ನಾಡ್ಪಾವೆರ್. ನಾಡ್ಪಾನಗ ಮೇರೆಗ್ ಒಲ್ಪಲ ತೋಜ್ಜಿ. ಒಂಜಿ ದಿನ ಕರಿಂಡ್, ರಡ್ಡ್ ದಿನ ಕರಿಂಡ್, ಅಲ್ನ ಸುದ್ದಿಯೇ ಇಜ್ಜಿ. ಇಂಚ ಉಪ್ಪುನಗ ಅರೆಗ್ ಬಾರಿ ಬೇಜಾರಾದ್ ಆರ್ ಪನ್ಪೆರ್, ಪೂಂಬಲ್ಲಜ್ಜಿಗೆ ಪಾಂಬಲ ಕರಿಯದನ್ ಲೆತ್ತುದು ಪನ್ಪೆರ್, ತೂಲ ಮಗ ಈ ಬಾಲೆನ್ ಯಾನ್ ಎಲ್ಲೆಡ್ದಿಂಚಿ ತಾಂಕ್ಯೆ, ಆಂಡ ಆಲ್ ಎನ್ನಂಚಿಲ ತೂಯಿಜೊಲು ನಿಕಲಂಚಿಲ ತೂಯಿಜೊಲು, ಇಂಚ ಪೋಯೊಲು. ರಡ್ಡ್ ಕಾರುಡು ಪೋಯಿನ ಬಾಲ್ ಬೊಲ್ಲೆ ನಾಲ್ ಕಾರುಡು ಬತ್ತೊಲ್ಡ ಎಂಕಲ್ನ ಅಲೆರ್ಲ ಚಿಲ್ದ ಅಲೆರ ಪಂಜುರ್ಲಿಗ್ ಯಾನ್ ಬೊಳ್ಳಿದ ಮುಗ ಮಲ್ಪಾವೆ, ಬಂಗಾರದ ನಾಲೈ ಮಲ್ಪಾವೆ, ದರಿಕುಟುದು ನೇಮ ಕೊರ್ಪೆ. ಒಂಜಿ ವೇಳೆ ರಡ್ಡ್ ಕಾರ್ಡ್ ಪೋಯಿನ ಬಲ್ ಬೊಲ್ಲೆ ರಡ್ಡ್ ಕಾರ್ಡೇ ಬತ್ತೊಲ್ಡ ಅಲೆಗ್ ಯಾನ್ಲಾ ನುಪ್ಪು ನೀರು ಪಾಡೆ, ನಿಕುಲ್ಲಾ ನುಪ್ಪು ನೀರು ಪಾಡ್ರೆ ಬಲ್ಲಿ ಪಂದ್ ಅಕಲೆಗ್ ತಾಕಿತ್ತು ಮನ್ಪುವೆರ್.